ನಾನು ಅಡಿಗೆ ಪೊಡಿಗೆ ಪೋರ ಅದ ಅಡಿಗೆ ಪುಡ ತಿರ್ತು ಬಂದು ಬಿಡುವ. ಮಧ್ಯಾಹ್ನದ 1 ಗಂಟೆ ಬೈದಿನಿ ಆಂಡೆಲ್ಲ ಮಸ್ತ್ ಮೈಂದುಂಡು ಮುಲ್ತ ವೆದರ್ ಅಂತೂ ಭಾರಿ ಖುಷಿ ಆಪುಂಡು ಮಸ್ತ್ ಚಳಿ ಆಪುಂಡಟೆ ಚಳಿ ಉಂಡು ಮಸ್ತ್ ಒಲ್ಪ ತುಂಡೆಲ್ಲ ಪಚ್ಚ ಪಚ್ಚ ಗುಡ್ಡ ಮರ ಬೆಟ್ಟ ಗುಡ್ಡ ಪೂರ ಮರ ಕುಲೋಡು ಜಿಂಜಿ ಪೋತುಂಡು ಭಾರಿ ಪೊರ್ಲು ತೋಜುಂಡು ದೂರೊಡೊಂದು ಎಲ್ಲೆ ಫಾಲ್ಸ್ಲ ತೋಜುಂಡು ಮುಲ್ಪ ಬಯ್ಯಗೆ ಒಂಜಿ ಆಜಿ ಗಂಟೆ ಪೊರ್ತು ಬರೋಡು ಅದಾಗ ಮುಲ್ಪದ ಸನ್ಸೆಟ್ ತೋರೆಗಂತೂ ಜನ ರಾಸಿ ಬೂರುವೆ ಮುಲ್ಪ ಸನ್ಸೆಟ್ ಅಂತೂ ಮಸ್ತ್ ಪೊರ್ಲು ತೋಜುಂಡು.
ಆಗೊಂಬೆದ ಘಾಟ್ ಎಣ್ಣಿಗೆ ತೂವಲಿ ಮುಲ್ಪ ಮಸ್ತ್ ಮಂಗೆಲ್ಲ ಇದೆ ಮಸ್ತ್ ಮಸ್ತ್ ಉಳ್ಳೇರು ಮಂಗೆನ ಮುಟ್ಟೊಡಿ ತೂವಲಿ ಮಂಗೆನಾಗಿನ ಪೂರ ಅದೇ ಮಂಗೆನಾಗಿ ಪೂರ ಏಂತೋಯ್ತು ನಿನ್ನ ಮಂಡ್ಯದ ದಾಲ ಮಲ್ಪುಜ ನಮ್ಮ ದಾಲ ಅನ್ನ ಎಲ್ಲ ಮಲ್ಪರಲ್ಲಿ ಮನೆ ಕಂಡು ಫುಲ್ ಇರ್ತಿದೆ ಎಂಗಲ್ ಗಾಡಿ ನಿಂತ ಎಂಗಲ್ ಗಾಡಿದ ಸೀಟನ್ನ ಪರ್ತ ಮಾಡ್ತೇನೆ ಗಾಡಿ ಮಂಗೆ ನಿಂತ ಸೋನಿ ಗೋ ಇಲ್ಲ ಪರ್ತ ಮಾಡಿಲ್ಲ ನಮ್ಮ ಇದ್ರದ್ದು ಮಂಗೆ ಎಂಗೆಲ್ಲ ಗಾಡಿದ ಪೂರ ಪರ್ತೆ ಮಾಡ್ದು ನೆಕ್ಸ್ಟ್ ಆಗಲ್ಲ ಆಗುಂಬೆ ಘಾಟ್ ಒಂಜಿ ಗುಡ್ ಎಕ್ಸ್ಪೀರಿಯನ್ಸ್ ಅಂತ ನೋಡಿ ಎಂಕಲೆ ಮಸ್ತ್ ಖುಷಿ ಆಡಿ ಈ ಆಗುಂಬೆ ಎಂಕಲೆ ಮತ್ತು ಜರ್ನಿ ಮಸ್ತ್ ಆಗಿತ್ತಾನೆ ಅಂಚನೆ ಜರ್ನಿ ಇಂಚಾದನ್ನು ಬಂದು ನಿಮಗೆ ಎಂಕಲೆ ಕಮೆಂಟ್ಸ್ ಮಾಡ್ಪ್ಲಿ ಅಂಕಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲಿ.